ಪಪ್ಪ ಅವಿಂದೆ ಬತ್ತೊಂದಿನಿಯಾ ದಾಯ್ ಬತ್ತೊಂದಿನಿ. ಲಾಬೂಬು ಲಾಬೂಬು ದಾದಾ ಒಂದು ಬಾಬಾ. ತೋಷ್ ಬೈರೆ. ಒಂದು ಲಾಯಲ್. ಅಮ್ಮೆ ಅಕ್ಕ ಕಂದಿನಿ. ಒಂದು ಬಾಬಾ, ಒಂದು ಲಾಯಲ್ಟಿ. ಹಾಯ್ ದಿತ್ಯ, ಹಾಯ್ ಮನ್ಪುಲೆ ದಿತ್ಯ. ನಮಸ್ಕಾರ ಮಾತೆರೆಗಳ. ಇನಿ ಸಂಡೇ, ಅಂಚ ಟೈಮ್ ಬತ್ತದ 7 ಗಂಟೆ ಆಂಡ್. ಎಂಕುಲು ಸೊನ್ನಕ ನಿಲ್ಲಡಿ ಭಾಗ್ಯಕ್ಕ ನಿಲ್ಲ ಪೋಂದುಲ್ಲ. ಊರ್ದ ನೇಮ, ಅಂಚ ಅಲ್ಪ ಗೌಜಿ ಉಂಡು ಲೇದೇರು. ಸೊ ಇತ್ತ ಇನಿ ಯಾನ್ ಒಂಜಿ ಬರ್ಡೇ ಮನ್ಪೊಡಂದು ಇನಿ ದಿತ್ಯನ ಸಿಂಪಲ್ ಅದು ಸೆಲೆಬ್ರೇಟ್ ಮನ್ಪೊಡಂದು ಆಯ್ಜಿ. ಅಕ್ಕ ನಿಲ್ಲಾಡು ಗಮ್ಮತ್ತುಂಡು, ಅಂಚ ಅದು ಕ್ಯಾನ್ಸಲ್ ಮಾಡ್ತೀನಿ. ಸೊ ಈ ವೀಕ್ ಮಿನಿ ನೆಕ್ಸ್ಟ್ ಮಿನಿ ಮನ್ಪೊಡು ತೂಕ. ಬಟ್ ಇನಿ ಸಂಡೇ ಒಂಜಿ ಮಾತೆರ್ಲ ಉಪ್ಪು ಇರದ ಪಂದ್ ಸಣ್ಣ ನಮ್ಮನೆ ಫ್ಯಾಮಿಲಿ ಇದೆ, ಕಸಿನ್ ನಕುಲು ಮಾತ ಉಪ್ಪು ಇರದ ಪಂದ್ ಎನ್ನಿನಿ. ಬಟ್ ಆಯ್ಜಿ ನಿಲ್ಲ ಅಕಲೆಲ್ಲ ಫಂಕ್ಷನ್ ಉಂಡಿಗೆ ಅಂಚೈತೆ ಪಿದಾರ್ದ. ಮಲ್ಲ ಕಪ್ ಒಂದು ಫ್ಯಾಮಿಲಿ ಪ್ಯಾಕ್ ಇದೆ. ಫ್ಯಾಮಿಲಿ ಪ್ಯಾಕ್ ಇಂದು ಆವಂದಿಯ ಕಪ್ಪು ಎಲೆಲ್ಲ. ಸೊ ಅಂಚ ಬರ್ತ್ಡೇಗ್ ಒಂಜಿ ಐಸ್ ಕ್ರೀಮ್ ದೊತೊನುಗ ಪಂದ್ ಮೂಲು ಒಂಜಿ ಬೇಕರಿ ತಲ್ಪ ಉಂತೊಂದ ಪೋನಾಗ ಪತೊಂದು ಪೋಯಿ ಪಂದ್ ದೊತೊನೊಂದುಲ್ಲೇರು. ಏನ ಇತ್ಯಂತುಲ್ಲೆ. ಹಾಯ್ ಮನ್ಪುಲೆ, ಹಾಯ್ ಮನ್ಪುಲೆ ಚಿನ್ನು. ಪೋಯಿ ಇಕುಲ್ಲ ಬಲೆ ಬಾಗ್ಯಕ ನಿಲ್ಲಾಡು ಗಮ್ಮತ್ತುಂಡು ಬಲೆ ಮಾತಿರ್ಲ ಜೋನಿ. ಐಸ್ ಕ್ರೀಮ್ ತುಕ ಚೂರು. ರೇ ಓಲೆ ರಪ್ಪಿನ ಕುಲ್ಬುರ ಚೋನ ದೀಲ ಫ್ರಿಡ್ಜ್. ಅಲ್ಲಿ ಅಸ್. ಪೂರ ನೇಮಗ್ ಪೋತೇರು. ಅಲೆ ಅಲಮುಲ್ಲೆ ಆಯ್ ಮನ್ಪುಲೆ ಅಲಮು. ಸಬ್ಸ್ಕ್ರೈಬರ್ಸ್ ಅಪ್ಪಿ ಬೋಬು ಜಲ್ಲಿಗೆ ಬತ್ತೆ ಬಚ್ಚಿದನ್ಗೆ ಬೇಳ್ದಲ್ ಪಡ್ದು ಯಾನೊಂಜಿ ನೇಮಗ್ ಪೂಗು ಕೈ ಮುಗಿದು ಬರೋಣ. ಎಂಗಳು ನೇಮ ಪೋದರ್ಪ, ನೇಮ ಬೋದು ಒಂಜಿ ಕೈ ಮುಗಿದು ಪೂರ ಬರ್ಪ ಬೋದು ನಮನೆ. ಚೋನಿ ಬರ್ಪು ಜಲ್ ಸೋನಿ ಬರ್ಪ ಅವೈತೆ ಬೋದು ಬರ್ಪ ಕುಲ್ಲುಲೆ. ಓಕೆ, ಎಂಕುಲು ಕೈ ಮುಗಿದು ಪೋಕ ಬಂದಿದೆ ಭತ್ತ ಸಾನಗ್ ಭಾಗ್ಯಕ್ಕಲ ಮೂಲುಲ್ಲೇರಿಗೆ. ಅಂಚ ನಮ್ಮ ಕೈ ಮುಗಿದು ಪೋದು ಬಕ್ಕ ದೀಪುಲ ದಿಗ್ಗಿ ಮುಲ್ಪ ತೋಲಿ ತಿರ್ತಲ ದೈವಸ್ಥಾನ ಉಂಡು. ಅಲ್ಪಲ ನಲ್ಪು ದೈವ ದೇವರು ಮುಲ್ಪ ಸ್ಟಾ ಮುಟ್ಟುಂಡತೆ. ಸೊ ಅಲ್ಪರ್ದೆ ಪೋಪಿನಿತ್ತೆ ಆ ಮುಟ್ಟುಡಿತ್ತೆ ಬರ್ಪುನ್ ತೂವೊಲಿ ತಿರ್ತು ಉಂಡಿತ್ತೆ. ಸೊ ಎಂಕುಲ ಚೂರು ತೂದು ಪೋಕ ಬಂದು ಉಂತೊಂದ. ಗಾಡಿ ಬರ್ಪು. ಇತ್ತೆ ಬರಿಯರ ಅಂಚ ಮಾತೆರ್ಲ ಮಿತ್ತು ಬರೋಂದುಲ್ಲೇರು. ತೂವೊಲಿ ಭಾಗ್ಯಕ್ಕಲ ಬಾರಿ ಬಂಗಾಡ ಬರೋಂದುಲ್ಲೇರು. ತೂಕ ಒಂಚೂರು ನೇಮ ತೂತು ಪಿದಾಡು. ನಾನು ದೇವಿಯರ್ ತಿಟ್ಟು ಪೋತುಂಟುಲೆ ಗ್ರೌಂಡ್ ಅಲ್ಪ ತಿರ್ತು ನನ್ನಷ್ಟು ಸ್ಟೆಪ್ ಕೂಡ ಬರ್ಪಿನ ಒಂಜಿ ಪೊರ್ಲು ತೂಕ ಕಾತೊಂದುಲ್ಲ ಬರ್ಪಿನ. ಅಲ್ಪ ತೂಪಲ್ಲಿ. ಹೇಗಿದೆ ಬದಾರೆ? ಸಿಂಕ್ರಿ. ಸೀಂಕಿರಿ ಜಾಂದ್. ಐಕ್ ಒಂಜಿ ಪಂದ್ ಸ್ಟಿಕ್ಕಿ ಎಂಜಿನ. ಸ್ಟಿಕ್ ಸ್ಟಿಕ್ ಅತ್ತ. ತೂತು ಪಿಕ್ಲಕ. ಮತ್ತೆ ಕೊಂಚ ಬೇತೆ. ಅಲ್ಲ, ಈಗ ಸೀಂಕಿರಿಜ್ಜಿಗೆ ಕುತ್ತು ತಿನ್ನಿಯರೆ. ಅಲ್ಲೇ ಅಲ್ಲೇ ಸೀಂಕಿರಿ ದೀರಿ ಅಲ್ಲಿ ಬೋಡ ಕೊಡೊಂಜಿ. ಖಾಲಿ. ಎನ್ಮ ಚರ್ಮುರಿ ಆರ್ಡರ್ ಕೊಡ್ತುಂಡು ಮಂತೊಂದುಲ್ಲೇರು. ಸ್ಟ್ರಾಂಗ್ ಮನ್ಪುಲೆ ಖಾರ ಶೋಕ್ అవుడు ಕುಡೋರಿ ನಾಡೊಂದು ಬರುಡಿರಿ. ಬೇತೆ ಬೇತೆನೆ, ಬೇತೆ ಬೇತೆ ಬೇಡ ಅಂದ. ಮಸಾಲೆ ಅಂತ ಬಚ್ಚಂಗಾಯಿ ಬೋಡ ಬಚ್ಚಂಗಾಯಿ ಬೋಡಿ ಭಾಗ್ಯಕ್ಕದು ಉಂತ್ಲೆ ಮೂರ್ತಿ ಜೋ ಚೋಳಿ ದೆತ್ತಿನ ಹತ್ರ ಮೇರೆ ಇತ್ತೇನೆ ಪರ್ನದು ಜೋ ನನ ಕಟ್ಟಂತು ನೇಮ ಅಂಡ್ ಪೋಂದಿಲ್ಲ ಗಮ್ಮತ್ತು ಒಂಜಾಂಡ್ ಗಮ್ಮತ್ತು ನನ್ನ ಗಮ್ಮತ್ ನಾನು ಭಾಗ್ಯಕ್ಕನ ಇಲ್ಲಡ್ ಪೋದಿತ್ತು ದಾದ ಸ್ಪೆಷಲ್ ಮಂದಿರ್ ತೂಕ ಸ್ಪೆಷಲ್ ಅಲ್ಲ ದಿತ್ತಿನೇನೋ ಅನ್ಸಲ್ಪ ದಾದಿ ಸ್ಪೆಷಲ್ ಬನ್ನಿ ದಾದ ಸುಕ್ಕಲ ಬೊಕ ಮಾಸದ ರಸ ಮಾಸ ರಸ ಒಂಜಿ ಬೋರ್ಡ್ ಹಾಕ್ಲಿ ಫೇವ್ರೇಟ್ ಅಕ್ಕನ ಪೂಜೆ ಮಾಡಿ ಕಲ್ಲು ಇರ್ಲಿಕ್ಕೆ ಹೋಜಿನ ಏರ್ಲ ಇಜ್ಜರಿ ಅನ್ ಸೋನಿ ನಕ್ಲು ಪ್ರೊಪ್ಪೇರ್ ಅಂದಿ ನೀನು ಒಟ್ಟಿಗೆ ಬೋದ್ ಬರ್ ಅಗ್ಲ ಬರ ಬನ್ನಾಗ ಲೇಟ್ ಅಂಡ್ ಬೇಲ್ದಲ್ ಪಡ್ದನ್ನಾಗ ಉದಾಸೀನ ಅಂಡ್ ಅಕ್ಲಿ ಇನಿ ಲಾಸ್ಟ್ ಅದೇ ಇನಿ ಲಾಸ್ಟ್ ಅದೇ ನೇಮ ಎಲ್ಲ ಇಜ್ಜತೆ ಹಾ ಒಂಜೇ ದಿನ ಅದೇ ಬೇಗ ಬೇಗ ಬಾಲೆ ಮಗ ಬಾಲೆ ಬಂಗಾರ ಬಾಲೆ ಕಲಪುನ ಬರ್ತ ಕಲಪುನ ಎಂಚಾರು ಮುಡಿ ಇಚ್ಚಾರು ಮುಡಿ ಕಲಪ ತೋಪಾಯಿಜಿ ತೋಪ ಎಲ್ಲಿ ಗಾಂಧಿನಗರ ಚರ್ಮುರಿಗಾಗಿ ಮುಗಿಬಿದ್ದ ಜನರು ಮೋಲೊಡ್ತಿ ಕಾತೋದಿಲ್ಲ ಅದು ತಿನ್ಪ ಚರ್ಮ ತಿನ್ಪರ ಅದು ಮೂಲವದಲ್ಲ ಅರ್ಪೊಂದಿಲ್ಲ ಚರ್ಮುರಿದ ಅರ್ನ ಫೇವರೇಟ್ ಚರ್ಮುರಿ ಅದೇ ಅಲಮ್ಮನ ಫೇವರೇಟ್ ಚರ್ಮುರಿ ಗೂಗಲ್ ಪೇ ನದಾನೆ ಚರ್ಮುರಿ Google Pay cash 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 Google Pay cash Google Pay ನಾ ಚರ್ಮುರಿ ಗೂಗಲ್ ಪೇ 20 ರೂಪಾಯಿ ಚರ್ಮುರಿದ ಕಾಸಿ ಹೌದಾ ಇದೆ ಪುದರ್ ಚರ್ಮುರಿ ಗೊತ್ತು ಸೇವ್ ಪುರಿಯ ಚರ್ಮುರಿ ಪುದೆ ಪತ್ಲೆಗೆ ಚರ್ಮುರಿ ಪೋದ ಸೇವ್ ಪುರಿ ಆತ್ ನಾವು ಅಣ್ಣ ಪಾಸ್ ಮಾಡ್ಲಕ್ಕ ಪಾಸ್ ಫಸ್ಟ್ ಒಂಚೂರು ಚರ್ಮುರಿ ಈ ನಮ್ನ ಚರ್ಮುರಿ ಚರ್ಮುರಿ ತೂದಗಿನ ಮಗಳೇನ ಅಲ್ಲಿ ಕೊಕ್ಕಡೆ ಗೊಬ್ಬು ನೈಟ್ ಕೈ ಇಡ್ತೀನಿ ನೋಡು ಚರ್ಮುರಿದಲ್ಲಿ ಕಲರದ ಕಲರ ಮೇಡಮ್ ಐಸ್ ಕ್ರೀಮ್ ತಿನ್ನೋದಿಲ್ಲ ಅಪ್ಪಿಗೇನು ಅಪ್ಪಿಗೇನು ಅವು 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 ಬರ್ಚಿ ಅಲ್ಲ ಜೋನಿ ತಿಕ್ಕಿ ಕೊರ್ಲೆ ವಾ ಕೊರ್ಲೆ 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 ಬಾಯ್ಗೆ ಬಾಯ್ಗೆ ಅಲ್ಲ ಕೊರ್ಪಲ್ಲ ಅಲ್ಲ ತುಲಾ ಪಿರಂಜಿ ಬಾಬಾ ಪಿರಂಜಿ ಪಿರಂಜಿ ಎನ್ನ ಇರೆ ಐಸ್ ಕ್ರೀಮ್ ಫುಲ್ ಕೊರ್ಪೆ ಕೂಡ ತಿಕ್ಕಂತ ಅವು ಕೊಡ್ತೀನಿ ಅವು ಕೂಡ ತಿಕ್ಕು ಹೊರನೆ ಗಡಿ ಗಡಿ ಕೇಂದ್ರ ಕೊರ್ಪುಜ ಎನ್ನ ಫುಲ್ ಕೊರ್ಪೆ ಕೊರ್ಲೆ ಯಾನ್ ಬಾಯಿ ಕಟ್ಟಾನೆ ಮತ್ತೆ ಬಾಯಿ ದಾದಪುರ ಸ್ಪೆಷಲ್ ಇತ್ತು ಉಂಡು ತುಲೆ ಇಡ್ಲಿ ಉಂಡು ಮಾಸದ ರಸ ಉಂಡು ಕೋರಿ ಸುಕ್ಕ ಇದು ಮಾತ್ರ ಸ್ಪೆಷಲ್ ಉಂಡು. ಸೊ ಬ್ಯಾಟಿಂಗ್ ಸ್ಟಾರ್ಟ್ ಮನ್ಪುಗ ಸುಕ್ಕ. ಸೊ ಈರ್ಲ ಉಳ್ಳೆ ಬಲಿ. ಸೂಪರ್ ಮಾಸದ ಕಜಿಪ್ಲ ಕೋಳ ಕಜಿಪ್ಲ ಚೋಕಾತುಂಡು. ಬಿಸಿ ಇಲ್ಲ ಕಾಲ್. ಹೌದಾ? ಅದೇ ಇಂದೆ ತುಲೆ ಒಂದು ಎಲಿ ಬಲಿಪೆರೆಗೆ. ಪಲ್ಲಿಲ್ಲ, ಎಲಿಲ್ಲ. ನಿನ್ನ ಏನು ಸೋನಿನ ಪಪ್ಪ ಬರ್ತದೆ ಬೈಸಿ ಅವೇನು ತೂ ತೂ ತೂಕ. ಅಣ್ಣೆ. ಎಲ್ಲಿ ಬಲಿಪುನಗೆ ನಮ್ಮ ಉಮಿಲು ಪೂರ ಬಲಿಪವನ ತೂತ ಅಲ್ಲಿ. ಎಲಿ ಬಲಿಪ್ ನೋಡಿದ್ರೆ ನಮ್ಮನೆ ಬಲಿಪನ. ನಿದ್ರೆ ಬರುವ ರಾತ್ರಿ ಎಲ್ಲಿ ಬಲಿಪುನ. ಅಮೃತ.